ನಮಸ್ತೆ ಮಾತೆರೆಗ್ಲಾ, ಗುಡ್ ಮಾರ್ನಿಂಗ್. ಪುಲ್ಯ ಕಾಣದ ಸೊಲ್ಮೆಲು. ಸಂಡೇ ವ್ಲಾಗ್ ಇನಿ. ತುಲೆ ಪುಗ್ಗೆ ಬರೋದು ದಿಕ್ಕೆಲದು ನುಪ್ಪು ದೀತೆ ಏಪಲ. ಹಾಂ, ಹಾಯ್. ಏಪಲ ನೆಟ್ ಮಲ್ಪುನು ವೈಟ್ ಬಣ್ಣಗ ಹಾಟ್ ಬಾಕ್ಸ್ಡ್. ಅಂಚ ಅವು ಎದಾಲ ಐತ ನುಪ್ಪು ಉಂಡ್ರೆಗ್ಲ ಆಪುಜಿ, ಇಷ್ಟ ಆಪುಜಿ ಇಂಕಾತ್. ಅನಿವಾರ್ಯ, ಜೋಕುಲು ಸ್ಕೂಲ್ ಪೋನಾಗ ಅವೇ ಮಲ್ಪಡಾಪು. ಐಟಂತೆ ನುಪ್ಪು ಬೇರೆ ಲಾಯ್ಕ್ ಆಪುಂಡು ಬಂದು. ಆಂಡ ಇನಿ ದಿಕ್ಕೆಳ್ಳು ದೀವೊಂದುಲ್ಲೆ, ಪುಗ್ಗೆ ಬರ್ಪುಂಡು. ಅಂಚ ನುಪ್ಪು ಬೇಯೊಂದುಂಡು. ಚಾ ತಿಂಡಿ ಪೂರ ಆತುಂಡು. ಚಾಕ್ ಕಾರಿ ಮಲ್ದೆ, ಕಾರಿ ಮಲ್ದಿನತ್ತು ಕಾರಿ ಇನಿ. ಅಂಚ ಇತ್ತೆ ನನ ಬೇಲೆ ಅವರುಂಡು. ಗುಡ್ಡೆದುಲ್ಲೆ ಎಂಕಲ್ನ ಗುಡ್ಡೆಡು. ಜಿಮ್ಮು ಜಿಮ್ಮು ತುಲೆ ಮೂಲು ಜಿಮ್ಮಿ ಜೈದೆ, ಮೂಲು ಬಡ್ಡು ಜೈದೆ ಬಡ್ಡು. ಮೂಲು ಚಾರ್ಲಿ ಇಲ್ಲೇ ಪೈನನ್ನು ಬುಡ್ಪೇರು ಬಂದು ಕಾತೊಂದುಲ್ಲೆ. ಚಾರ್ಲಿ ಚಾರ್ಲಿ ನಿತ್ಯ ಬುಡ್ಪುಜಿ, ಲೇಟ್ ಬುಡ್ಪಿನವಾ. ಹ್ಞೂ, ಜುಮ್ಮು ತುಲೆ, ಜುಮ್ಮು ಜುಮ್ಮು ಏನ ಜಿಮ್ಮಿ ಪಾಪ I ಮಸ್ತು ಇದು ವೀರ್ಲ ಪಾಪ. ಅದನ್ನಾಗ ಮೀನು ಕಂದಿರು, ಮೀನು ಇತ್ತೆ ಮಲ್ಪೋಡು. ಸಂಡೇ ಒಂತೆ ಉರುವಾಪಿನಿ. ಅದನ್ನಾಗ ವರ್ತಿ ಉಪ್ಪುನಾಗ ರಪ ರಪ ಬೇಲೆ ಆಪುಂಡು. ಸಂಡೆದಾದ ಬೇಲೆ ಆಪುಜಿ. ಇನಿ ಸಂಡೆ ಆತ, ಜೋಕುಲು ಇಲ್ಲಡುಲ್ಲೆರ್, ಆರಾಮುಡು ಬೇಲೆ ಅಲ್ಪೊಲಿ ಬಂದೆನ್ನುವ. ಬೊಕ ಬೊಕ ಉರು ಆಪುಂಡು. ಇತ್ತೆ ಅದನ್ನಾಗ ಮೀನು ಕಂದಿರು, ಮೀನು ಕಂದಿರು, ಮೀನು ಮಲ್ಪರೆ ಉಂಡು. ಬೊಕ್ಕ ಕುಂಟುಂಡು, ಸರ್ಫುಡ್ ಪಾಡ್ರೆ ಉಂಡು ಕುಂಟು. ದಿಕ್ಕೆಲ್ದ ಬರಿಕ್ ಪೋರೆ ಬಲ್ಲಿ ಬಂತೆ. ಹೋಮ್ವರ್ಕ್ ಬರೀಪು ಇನ್ನು, ಹೋಮ್ವರ್ಕ್ ಉಂಡು. ಪೋ, ಬ್ಯಾಕ್ ಬಸ್ಸಲ್ಲ ಪೋ. Maths, Kannada, English homework ಬರೀರುಂಡು. ಪೋ ಪೋ, ಬಸ್ಸಲ್ಲ ಬುಕ್ ಬಸ್ಸಲ್ಲ ಪೋ, ಬುಕ್ ಬಸ್ಸಲ್ಲ ಪೋ. ಲೈಟ್ ಆಫ್ ಮಲ್ಪು. ಕುಲೊಂದು ಬರೇ ಮೂಲು. ಬೇಗ ಬಸ್ಸಲ್ಲ, ಬೇಗ ಪೋ. ಕುಲೊಂದು ಬರೆ. ಬಾರಿ ನಿನ್ನ ಅನ್ನೇ ಆಪುಂಡು, ಬಾರಿ ಆಪುಂಡು. ಯಾವ ಬೊಲ್ತಿನ ನಾಟಕ ಯಾವ? ಈ ಬರೇ ಬಂದು ಒಡೆ ಒಬ್ಬ ತೂಪೆ. ಕುಲೊಂದಿತ್ತೆ 1 to 30 ಮುಟ ಬರೇ. ಎಂಕ್ ಬೇಲೆ ಉಂಡು. ಇನ್ನ ಇನ್ನ ಅನ್ನೆ ಜಾಸ್ತಿ ಆವೊಂದುಂಡು. ಇನ್ನ ಬರೆದ್ ಬೊಕ ಏತ್ಲ ಲಾಗಟದಿಲ್ಲ. ಕಾಡೆದೆಲ್ಲ ಹೋಮ್ವರ್ಕ್ ಬರೆತಜ. ದುವಿನ ಹ್ಯಾಂಡ್ ರೈಟಿಂಗ್ ತುಲು ಏತ್ಲ ಆಯ್ಕೊಂಡತಿ. ದುವಿನ ಹ್ಯಾಂಡ್ ರೈಟಿಂಗ್ ಏತ್ ಶೋಕ್ ಉಂಡು. ಬಲೆ ಬರೆಲೆ ಮೂಲು, A to Z, capital and small. Next page line. ಬೊಚ್ಚಿ ಬೊಚ್ಚಿ ಅವು ಲೈನ್ ಉಂಡಿ ಅವು. ಎಡು 1 to 30 ಬರಲೆ ತುಲೆ. ದುವಿನ ಹ್ಯಾಂಡ್ ರೈಟಿಂಗ್ ತುಲೆ, ವಾವ್, ಏ ಶೋಕು. ಫಸ್ಟ್ ಪ್ರೈಸ್ ಆಯ್ತು hand writing competition. ಹಾಂ, ಬರಲಿ. First first prize ಆಯ್ತು, ಗೊತ್ತುಂಡಿ. ಆತ್ಲ ಲಾಯ್ಕ್ ಮಲ್ತ ಬರೆಪಿ. ಅವೇ ಕನ್ನಡ ಕದೆ ಬರೇನಾಗ. ಪೋಲೆ ಕಿಂಜ ಕುಡ್ಸು ಬಸ್ಸಲ್ಲಿ ನಿಗಲ ಬರೆಪಿನ ಕುಡ್ಸು. ಪೊಲೆ ಬಸ್ಸಲ್ಲಿ ಕುಲೊಂದು ಬರೆಲಿ ಅವೇ. ಈ ಸಲ ದಾದನ್ನಾಗ ಒಂದು ಬರ್ಸನೆ ಬುಡ ಬುಡಂದೆ ಸುಮಾರು ಮಡಲ್ ಮಾತ ಹಾಳಾದು ಕುರಿದೇ ಪೋಯಿನಿ. ಅಂಚ ಅದು ಕೊತ್ತಲಿಗೆ ಮಾತ ನುಂಗರೆ ಆಯ್ಚಿ ಜಿನ. ದಿಕ್ಕೆಳ್ಳು ಲಾಯ್ಕ್ ಆಪುಂಡು. ಕೊತ್ತಲಿಗೆ ಮಾತ ಲಾಯ್ಕ್ ನುಂಗುಂಡ ದಿಕ್ಕೆಳ್ಳು ತೂಮಲ್ ಪೂರ ಲಾಯ್ಕ್ ಆಪುಂಡು. ಬರ್ಸ ಬುಡ್ಜಿಡ ದಾದ ಪೋಯಿದ್ಲ. ಇನ್ನೊಂಚೂರು ಮುಗಲ್ಲ ಉಂಡು, ಒಂಚೂರು ಮುಗಲ್ಲ ಉಂಡು, ಒಂಚೂರು ದೊಂಬ್ಲಕಾಯಿ ಉಂಡು. ಅಂಚ ಐತೆ ಕುಂಟುಲು ಅರ್ಧರುಂಡು, ಕೈಪಾವರುಂಡು. ಪೂಂಜೆಗ್ ಬಾಜಿರ ಮಾಡ್ತಿಜಿ. ತೂಲೆ ಮೀನ್ ಕನದೆರ್. ಮೀನ್ ಕಂದಿನಿ ದಾದನ್ನಾಗ ಬಂಗುಡೆ. ಆಂಡ ದಾದನ್ನಾಗ ಬಂಗುಡೆ ಕನದುಂಡಲ್ಲ, ಬಂಗುಡೆ ಒಂಚೂರು ಎಲ್ಲೆಲ್ಲೆ ಉಂಡು. ಬಂಗುಡೆ ಮಲ್ಲ ಬಂಗುಡೆ ಲಾಯ್ಕ್ ಆಪುಂಡು ಸಾರುಗ್ ಮಾತ. ಅಂಚ ಒಂದು ಎಲ್ಲಿಯ ಬಂಗುಡೆ ಐತೆ. ಅಂಚ ಬಂಗುಡೆ ಪುಳಿ ಮುಂಚಿ ಮಲ್ಪುಗ ಬಂದು ಎನ್ನುದೆ. ಬಂಗುಡೆದ ಪುಳಿ ಮುಂಚಿ ಮಲ್ಪುಗಂದು ತೂಕ ಬಂಗುಡೆ ಏತುಂಡು ಬಂದು ಮಂಡ್ಯಗೆ ಒಂಚೂರು ಆಯಿಲ್ ಅಪ್ಲೈ ಮಲ್ದೆ ತರೆಕ್ ಮೀಯೋಡು ಕುಂಟು ಮಾತಾಡ್ದದ ಬೊಕ್ಕ ಮೀಯೋಡು ಮೀನು ಬಂಗುಡೆ ಕಂದೇರು ಬಂಗುಡೆ ಎಲ್ಲೆಲ್ಲೆ ಬಂಗುಡೆ ಮಲ ಮಲ್ಲ ಬಂಗುಡೆ ಅಂಡ ಸಾರ್ ಲಾಯ್ಕ್ ಆಪುಂಡು ಆ ಅಮ್ಮ ಕರ್ಗ ಬಂದ್ ದಾದೆ ಬೊಕ್ಕ ಒಂದು ಗಾ ಗಂಟಿ ಗಂಟೆ. ಗಾ ಗಂ ಸಾರಿ ಗಾ ಗಡಿಯಾರ ಗಾ ಗಂಟೆ ಅವೇ ಅಂಚ ಒಂದು ಎಲ್ಲೆಲ್ಲೆ ಮೀನತಿ ಅವು ಸಾರು ಗಾ ತಿಂದ ಅಪ್ಪಜಿ ಅಂಚ ಪುಳಿ ಮುಂಚಿ ಮಲ್ಪುಗ ಬಂದೇನದೆ ತುಕ ಮೀನೆಂಚ ಉಂಟುಲಿ. ಅಮ್ಮ ಗಾ ಗಂಟೆ. ಪೂರಾ ಎಲ್ಲೆಲ್ಲೆ ಬಂಗುಡೆ. ಯಾಕೆ? ಕಾ ಕಡ್ ಕಾ ಕಣ್ಣು ಕಾ ಕಡ್ಗ ಗಾ ಗಡಿಯಾರ ಗಾ ಗಂಟೆ ಗಾ ಗಂಟೆ ಬರೆತಚಾರ ಗಾ ಗಡಿಯಾರ ಬರೇನತಿ ಐಡ್ ಬೊಕ್ಕದ ಗಾ ಗಂಟೆ ಉಂಡತೆ ಬರೆರೆ ಅವ್ ಬರಲೆ ನ್ಯಾ ಒಚ್ಚಿಲೆ ನ್ಯಾ ಬೊಕ್ಕ ಬರೆರೆ ತುಲೆ ಕಿഞ്ഞ ಕಿഞ്ഞ ಬಂಗುಡೆ ತುಲೆ ಎಲ್ಲೆಲ್ಲೆ ಬಂಗುಡೆ ಮೇ ಬಿ ಒಂದು ಆತ್ ಫ್ರೆಶ್ ಇಜ್ಜಿ ಬಂಗುಡೆ ಒಂದು ದಾಯ ಪನ್ನಗ ಬಂಜಿ ಪೂರ ಅಂತೆ ನಸೆ ನಸೆ ಉಂಡು ಅದಕ್ಕೋಸ್ಕರ ಒಂದೇನು ಪುಳಿ ಮುಂಚಿ ಮಲ್ಪುಗ ಬಂದು ಬೊಕ ಕಮ್ಮೆನಲ ಇಜ್ಜಿ ಅವ ಮಲ್ಲ ಮಲ್ಲ ಬಂಗುಡೆ ಬಾರಿ ಕಮ್ಮೆನೆ ಇತ್ತುಂಡು ಮೊರಣಿ ಫ್ರೆಶ್ ಇತ್ತುಂಡು ತುಲೆ ಒಂದು ಬಂಜಿ ಮಾತ ಪೋತುಂಡು ತುಲೆ ಇಂಚ ಬಂಜಿ ಮಾತ ನಸೆ ಆಂಡ್ ಪಂದಾಂಡ ಮೀನು ಫ್ರೆಶ್ ಇಲ್ಲ ತುಲೆ ಕೆಬ್ಬು ತುಲೆ ಐತೆ ಕೆಬ್ಬು ಫ್ರೆಶ್ ಮೀನು ತಿಕ್ಕುದುಜಿ ಎಂಕುಲು ಸೋ ಸ್ಯಾಡ್ ಕೆಬ್ಬು ಮಾತ ಇಂಚ ಮಲ್ಪುನಗ ನೆತ್ತೆರ್ ಬರ್ಪುಂಡು ನೆತ್ತ ನೆತ್ತೆರ್ ಪೂರ ಪೋತುಂಡು ಉಂದು ಫ್ರೆಶ್ ಇಜ್ಜಿ ಏತ್ ಮೀನು ಉಂಡನ್ನು ಗೊತ್ತುಜ್ಜಿ ಬಂಗುಡೆದ ಬೊಕ ಎನ್ನ ಕಂಡನಿ ಏನನ್ನಗ ಮೀನು ಏತ್ ಇತ್ತುಂಡಲ ಏತ್ ರೂಪಾಯಿದ ಮೀನು ದಾಲ ಅನ್ಪುಜೆರ್ ಆರ್ ಅವೊಂದು ಸೀಕ್ರೆಟ್ ಅರ್ನ ಏಪಲ ರಡ್ಡ್ ನಾಲ್ ಆಜಿ ಎಡ್ಮ ಆಜಿ 12 ಇರುವ ಮೀನುಂಡು ಇರುವ ಟೋಟಲ್ 20 ಫಿಶ್ 20 ಫಿಶ್ನು ಇತ್ತೆ 20 ಫಿಶ್ ಒಂಜಿ 5 ಫಿಶ್ ಫ್ರೈಕ್ ಪಾಡ್ನೆಡ್ಡೆ ತೋಜುಂಡು ಐನ್ ಮೀನ್ ಬಂಗುಡೆನ್ ಫ್ರೈ ಮಲ್ಪುಗಂದ್ ಫ್ರೈ ಮಲ್ಪರೆಲ್ಲ ಈತ್ ಕಿಂಜ ಮೀನಿನ ಫ್ರೈ ಮಲ್ಪರೆಲ್ಲ ಮನಸ್ಸು ಆಪುಜಿ ತೂಕ ಪುಳಿ ಮುಂಚಿ ಮಲ್ಪುಗ ಪುಳಿ ಮುಂಚಿ ತಿನ್ಕ ಗಲ್ಲೇರ್ ಪೋಂದುಲ್ಲ ಜಿಮ್ಮಿ ಮೀನುಗ್ ಜಿಮ್ಮಿ ಕೋರಿ ಗಿಡತನ ಕೋರಿ ಗಿಡದ ಗಿಡ ಸಾಕಾಂಡ ಅಯ್ಯೋ ಗಿಡ ಪೊರ್ಚಿ ಅವ ಅವು ಮೂಲು ಕಂಟಿ ಉಂಡತ I ಗಿಡ ಪುನತಿ ಅಂದ ಮೀನು ಮಲ್ಪರೆ ಉಂಡು ಮೀನು ಮಲ್ಪರೆ ದಾಲ ಎಂಕ್ ಬಂಗನೆ ಇಜ್ಜಿ ದಯ ಪನ್ನಗ ಮೀನು ಬಂಗುಡೆತಿ ಅಂಚ ಬಂಗುಡೆನ್ ಯಾನ್ ಒಯ್ಟ್ ಮಲ್ಪುನು ಪನ್ನಗ ತೂಲೆ ಈ ಕತ್ತಿ ರೆಡ್ ಮಲ್ಪುನು ಯಾನ್ ಅಂಚ ಲಾಯ್ಕ್ ಆಪುಂಡು ಬಂಗುಡೆ ಮಲ್ಪರೆ ಐರ್ದಲ ಪೊಡಸಲ ಇಜ್ಜಿ ಐತ ಮಾತ ರೆಕ್ಕೆ ಕೆಬ್ಬು ಮಾತ ಗೆತ್ತುನ ಆಂಡ್ ಅಂಚ ಅಂದ್ ಈ ಮೀನ್ ಲಾಯ್ಕ್ ಸಾರಿ ಈ ಕತ್ತಿರೆಡ್ ಲಾಯ್ಕ್ ಆಪುಂಡು ಮೀನು ಮಲ್ಪರೆ ರಪ್ಪ ಈ ಕತ್ತಿರೆಡ್ ಮೀನು ಮಲ್ತದು ಬೊಕ್ಕ ನಿಕಲ್ನೊಟ್ಟುಗು ವ್ಲಾಗ್ ಬರ್ಪೆ. ಸಂಡೇ ಸ್ಪೆಷಲ್ ಬೂತಾಯಿ ಪುಳಿ ಮುಂಚಿ ಅಂಚ ಬೂತಾಯಿ ಪುಳಿ ಮುಂಚಿ ಯಾನ್ ನಿಕಲ್ನೊಟ್ಟುಗು ರೆಸಿಪಿ ಶೇರ್ ಮಲ್ದುಜಿದ ಮುಟ್ಟಲ ಅಂಚ ಇನಿ ಬೂತಾಯಿ ಅಯ್ಯೋ ಎಂಕ್ ಬೂತಾಯಿ ಹಿಂದೆ ಬರೋದುಂಡು ಎಲ್ಲೆಲ್ಲಿ ಮೀನದು ಬಂಗುಡೆ ಬರೋದಿಜ್ಜಿ ಬೂತಾಯಿ ಹಿಂದೆ ಬರೋದುಂಡು ಸ್ಕಿಪ್ ಮಲ್ಪುಗ ಅಂಚನೆ ಯಾನ್ ಇನಿ ಬಂಗುಡೆ ಪೊಳಿ ಮಂಚಿ ಎಂಚ ಮಲ್ಪುನು ಪಂದ್ ರೆಸಿಪಿನ ನಿಗಲೊಟ್ಟುಗು ಶೇರ್ ಮಲ್ತದಲ್ಲೆ ಬಂಗುಳಿ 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 ಆ ಅಂಚನೆ ಯಾನ್ ಇನಿ ಬಂಗುಡೆ ಪುಳಿ ಮುಂಚಿ ಎಂಚ ಮಲ್ಪುನು ಬಂದು ವಿಧಾನ ನಿಗಲೊಟ್ಟುಗು ತೆರಿಪಾವೆ ಶೇರ್ ಮಲ್ಪೆ ಅಂಚ ಇತ್ತೆ ಮೀನಿನ ರಪ ರಪ ಮಲ್ಪುವೆ ಬೊಕ್ಕ ನಮ್ಮ ಪುಳಿ ಮುಂಚಿಗ್ ಮಸಾಲ ಮಾತ ಗೆಪ್ಪುಗ. Okay video full watch ಮಲ್ಪಲೆ ಸುರು ತಪ್ಪಿನಗುಲು ಸಬ್ಸ್ಕ್ರೈಬ್ ಮಲ್ತದು ವಿಡಿಯೋನು ಫುಲ್ಲು ತೂಲೆ ಅಂಚ ಲೈಕ್ ಮಲ್ತದು ಕಮೆಂಟ್ ಮಲ್ಪಲೆ ಏರ್ಲ ವಿಡಿಯೋ ಕಮೆಂಟ್ ಮಲ್ಪುಜೆರ್ ಲೈಕ್ ಕೊರ್ಪರ ಇಜ್ಜ ಲೈಕ್ ಕೊರ್ಪುಜೆರ್ ಹೆಚ್ಚು ಜನ ಲೈಕೆ ಕೊರ್ಪುಜೆರ್ like the button ಉಂಡತೆ ಐನ್ ಒತ್ತುಲೆ ಅಂಚ ಕೆಲವೆರ್ ಅನ್ಲೈಕ್ಲ ಕೊರ್ಪೆರ್ ಅನ್ಲೈಕ್ ಕೊರ್ಪಿನಗುಲು ಅಂತೆ ಎನ್ನ ಹೇಟರ್ಸ್ ಆದಿಪ್ಪೆರ್ ನಂಜೆಲೆರ್ ಅಂಚ ಆದ್ ಮಲ್ಲೆಜ್ಜಿ ಅನ್ಲೈಕ್ ಹೇಟರ್ಸ್ ನಗುಲು ಕೊರ್ಪರಡಲ ಅವೆನ್ ಯಾನ್ ಎಕ್ಸೆಪ್ಟ್ ಮಲ್ಪುವೆ ಲೈಕ್ನ್ ಎಂಚ ಅಕ್ಸೆಪ್ಟ್ ಮಲ್ಪುವೆನ ಅನ್ಲೈಕ್ಲ ಅಕ್ಸೆಪ್ಟ್ ಮಲ್ಪುವೆ ಅಂಚನೆ ನನಾತ್ ರೀಲ್ ವೀಡಿಯೋಸ್ ನನಾತ್ ಶೇರ್ ಮಲ್ಪುವೆ ನಿಗುಲು ಅನ್ಲೈಕ್ ಕೊರ್ರೆಗೋಸ್ಕರ. ಓಕೆ ಕೊಂಜಿ ಏನ ಪನ್ನಗ ಈ ಯೂಟ್ಯೂಬ್ ದಾಗುಲು ಎಡ್ಡೆ ಫೀಚರ್ಸ್ ದೀತೆರ್. ಈ ಲೈಕ್ ಕೊರ್ಪೇರ್ತುಲೆ ಲೈಕ್ ಕೌಂಟುನು ಪಾಡ್ತೀರಿ ಏತ್ ಲೈಕ್ ಕೊರ್ಪೇರು ಆ ಕೌಂಟುನು ದಾಯಪನ್ನಗ ನನ ಏರ್ಲ ವೀಡಿಯೋ ತೂಯೆರಡ ಈತ್ ಜನ ಲೈಕ್ ಕೊಡ್ತೀರಾ ಪಂಡೆ ವೀಡಿಯೋಸ್ ಎಡ್ಡೆ ಉಪ್ಪು ಆತಡ ಏನಂದ್ಲ ತೂಪೇರು ಪಂದ್ ಅವೆ ಅನ್ಲೈಕ್ ದಾಯ ಕೌಂಟ್ ದೀತಿಜೆರ್ ಪಂಡ ಈ ಕೆಲವೊಂಜಿ ನಂಜಲ್ ಏರುಳ್ಳಿರ್ತೆ ಅಗುಲು ಬೋರ್ಡ್ ಬೋಡಿಂದ ವೀಡಿಯೋ ಲಾಯ್ಕ್ ಇತ್ತುನಲ್ಲ ಅನ್ಲೈಕ್ ಕೊರ್ಪಿರ್ತುಲೆ ಐಕೋಸ್ಕರ ಅವೇನು ಕೌಂಟ್ ದೀತಿಜೆರ್ ದಾಯಪನ್ನಗ ಮೊಗಲ್ ಬಂಗ ಬತ್ತದ ವೀಡಿಯೋ ಮಲ್ಪುವೆರ್ ಅಂಚದ ಅನ್ಲೈಕ್ ಕೌಂಟ್ ಕೊರಡ ನನ ಎರ್ನ ಮೊಗಲ್ನ ಬಂಗಾಗ ಫಲ ತಿಕ್ಕುಜಿ ಪಂದ್ ಯೂಟ್ಯೂಬ್ ದಗಲೆಗ್ ಸಮೇತ ಗೊತ್ತುಂಡು ಅಗುಲು ಫಾರಿನರ್ಸ್ ಬೇತೆ ದೇಶದಗುಲು ಬಂದಾಡಲ ಆಂಡ ನಮ್ಮ ದೇಶ ನಮ್ಮ ಊರ್ದಗುಲು ಮಸ್ತ್ ಮಸ್ತ್ ಪಂಡ ಮಸ್ತ್ ಅಂಚಿನ ಜನಗುಲು ಅಂಚಾದ್ ಯೂಟ್ಯೂಬರ್ಸ್ನಗಲೆ ಯೂಟ್ಯೂಬ್ ಓನರ್ ಇರ್ತಿ ಅರೆಗ್ ಒಂಜಿ ಗ್ರೇಟ್ ಇನ್ ಪನೊಲಿ ದಾಯೆ ಪನ್ನಗ ಅರ್ ಅನ್ಲೈಕ್ನ್ ಕೌಂಟ್ ದೀತುಜೆರ್ ಅವು ಎಂಕ್ಲೆ ಮಸ್ತ್ ಹೆಲ್ಪ್ ಆಂಡ್ ಅಂಚ ಅನ್ಲೈಕ್ ಏತ್ ಜನ ಕೊರ್ತಿರ್ ಪಂದ್ ಎಂಕ್ಲೆ ಗೊತ್ತಿಪ್ಪುಂಡು ನಿಗಲ್ ತೂಪಿನಗಲೆ ಗೊತ್ತಿಪ್ಪುಜಿ ಅಂಚ ಲೈಕ್ ಅನ್ಲೈಕ್ ಅವು ನಿಗಲೇ ಬುಡ್ತಿನ ವೀಡಿಯೋ ಎಂಚ ಮಲ್ಪೊಡು ಎಂಚ ಪಾಡೊಡು ಪನ್ಪಿನ ಅವು ಎಂಕ್ ಬುಡ್ತಿನ. ಪುಳಿ ಮುಂಚಿ ಮಲ್ಪುಗ ಐಕ್ ಇತ್ತೆ ಮಸಾಲೆ ಗೆತ್ತೊಂದುಲ್ಲೆ ಪತ್ತ್ ಪದ್ರಾಡ್ ಕೆಂಪು ಮುಂಚಿ ಖಾರಗ್ ದಕ್ಕ ಪಾಡೊಂದುಲ್ಲೆ ಯಾನ್ ಅಂಚ ಒಂಜಿ ಕೆಂಪು ಮುಂಚಿ ಒಂತೆ ಖಾರ ಉಂಡು ಐಕೋಸ್ಕರ ಯಾನ್ ಪದ್ರಾಡ್ ಯೂಸ್ ಮಲ್ದೆ ಅಂಚ ಇತ್ತೆ ಕಾಲ್ ಚಮಚ ಆಯಿನಾತ್ ಮೆಂತ್ಯಲ ಅಂಚನೆ ಒಂಜರೆ ಚಮಚ ಆಯಿನಾತ್ ಮೂಲು ಜೀರಿಗೆನ ಪಾಡೊಂದೆ ಅವು ಆಯಿ ಬೊಕ್ಕ ಒಂತೆ ಯಾನ್ ಒಂಜಿ ಚಮಚ ಆಯಿನಾತ್ ಮೂಲು ಎಡ್ಡೆ ಮುಂಚಿನ ಪಾಡೊಂದು ನೆಕ್ಕ್ ಒಂತೆ ಓಮನ್ ಪಾಡೊಂದೆ ಬೊಕ ದಾದನ್ನಗ ಕೊತ್ತಂಬರಿನ್ಲ ಪಾಡೊಂಡ್ರಂಡು ಯಾನ್ ಎನ್ನ ಬೇಲೆದ ಗಡಿಬಿಡಿಟ್ ಕೊತ್ತಂಬರಿನ್ ಪಾಡ್ದಿನಿ ಇಜ್ಜಿ ಅಂಚ ನಿಗುಲು ಪಾಡ್ನಗ ರಡ್ಡ್ ಟೇಬಲ್ ಸ್ಪೂನ್ ಕೊತ್ತಂಬರಿನ್ ಪಾಡೊನ್ಲೆ ಅಂಚನೆ ನೆಕ್ಕ್ ಐನಾಜಿ ಬೆಳ್ಳುಳ್ಳಿ ಪಾಡೊಂಡೆ ಮಂಜಲ್ದ ಪೊಡಿ ಪಾಡೊಂಡೆ ಯಾನ್ ಫಸ್ಟ್ ಟೈಮ್ ಪುಳಿ ಮುಂಚಿಗ್ ಕೊತ್ತಂಬರಿ ಪಾಡೊಂದೆ ಮಲ್ತೊಂದುಲ್ಲೆ ನಿಗುಲು ಖಂಡಿತವಾದ್ಲ ಪಾಡೊಡು ಪಂದ್ ಯಾನ್ ನಿಗಲೆ ವಾಯ್ಸ್ ಶೇರ್ ಮಲ್ತಿನಿ ಅಂಚನೆ ನೆಕ್ಕ್ ಒಂತೆ ಪುಳಿ ಬೊಕ್ಕ ಒಂತೆ ನೀರ್ ಪಾಡ್ದ್ ಸಣ್ಣ ಮಲ್ತುದು ಈ ಒಂಜಿ ಪುಳಿ ಮುಂಚಿನ್ ಕಡೆದ್ ಕನಕ ನಮ ಈ ಒಂಜಿ ಪುಳಿ ಮುಂಚಿ ಸಣ್ಣ ಕಡೆ ಸಣ್ಣ ಆವೊಡು ಮಸಾಲ ಮಾತ ತಾರಾಯಿ ಪಾಡುಜತೆ ಅಂಚಾದ್ ಮಸಾಲೆ ಲಾಯ್ಕ್ ಸಣ್ಣ ಮಲ್ಪೊಡು ನಮ ಅಂಚ ಒಂತೆ ನೀರ್ ಪಾಡ್ದ್ ಈ ಒಂಜಿ ಮಸಾಲನ್ ತಯಾರ್ ಮಲ್ತೆ ಇತ್ತೆ ಪುಳಿ ಮುಂಚಿದ ಮಸಾಲ ತಯಾರಾಂಡ್ ಇತ್ತೆ ನಮ ಬಿಸಾಲೆಗ್ ಈ ಒಂಜಿ ಮಸಾಲನ್ ಪಾಡೊಂದು ಅಂಚನೆ ನೆಕ್ಕ್ ಒಂತೆ ನೀರುನು ಪಾಡೊಂದುಲ್ಲೆ ಯಾನ್ ಪುಳಿ ಮುಂಚಿ ನಮ ಮಲ್ಪುವ ಪಂದಾಂಡ ಜಾಸ್ತಿ ತೆಲುವುಲ ಆವರೆ ಬಲ್ಲಿ ಜಾಸ್ತಿ ದಪ್ಪಲ ಆವರೆ ಬಲ್ಲಿ ಹದ ಆದ್ ನಮೊಂಜಿ ಉಂದು ಮಸಾಲನ್ ತಯಾರ್ ಮಲ್ಪೊಡು ಅಂಚನೆ ನೆಕ್ಕ್ ಯಾನ್ ಶುಂಠಿನ್ ಮೂರ್ದು ಪಾಡೊಂದೆ ಅಂಚನೆ ನೆಕ್ಕ್ ಯಾನ್ ಒಂಜಿ ಕಂಡೆ ನೀರುಳ್ಳಿನ್ ಸಣ್ಣ ಮೂರ್ದು ನೆಕ್ಕ್ ಪಾಡೊಂದೆ ಇತ್ತೆ ಉಂದೆನ್ ನಮ ಕೊದ್ದಿಯರೆ ದೀಕ ಅಂಚನೆ ನೆಕ್ಕ್ ಕಲ್ಲುಪ್ಪುನ್ ಪಾಡೊಂದೆ ಯಾನ್ ಒಂಜಿ ಚಮಚ ಐನತ್ ಕಲ್ಲುಪ್ಪುನ್ ಯಾನ್ ನೆಕ್ಕ್ ಪಾಡೊಂದೆ ಬೊಕ ಉಪ್ಪು ತೂದು ಚಪ್ಪೆ ತೂದು ಯಾನ್ ಬೊಕ ಬೋಡಾಂಡ ಪಾಡೊಂಬಿನಿ ಮೀನನ ರಡ್ಡ್ ತುಂಡು ಮಲ್ತ್ ಪಾಡ್ಲಕ ಇಜ್ಜಿ ದಾಯೆ ಪನ್ನಗ ಮೀನೇ ಎಲ್ಯ ಮೀನ್ ಬೊಕ ಅವೆನ್ ರಡ್ಡ್ ತುಂಡು ಮಲ್ತ್ ಪಾಡ್ಂಡ ಲಾಯ್ಕ್ ಬೊಕ ಒಂಥರ ಮೀನ್ ಆತ್ ಫ್ರೆಶ್ ಇಜ್ಜಿ ಫ್ರೆಶ್ ಮೀನ್ ಆತುಂಡ ಮಸ್ತ್ ಲಾಯ್ಕ್ ಆಪುಂಡು ತಿನರೆಗ್ ಎಂಕ್ ಫ್ರೆಶ್ ಮೀನ್ ಇತ್ತುಂಡ ಮಾತ್ರ ಇಜ್ಜಿಂಡ ಮೀನ್ ಎಂಕ್ ಇಷ್ಟನೆ ಆಪಿನ ಇಜ್ಜಿ ದಾಯೆ ಪನ್ನಗ ಬಂಜಿ ಮಾತ ಕಲಡ್ ಪೋತುಂಡು ಐತ ಅಂಚಿನಿ so sad fresh ಮೀನ್ ತಿಕ್ಕುದಿಜ್ಜಿ ಫ್ರೆಶ್ ಮೀನ್ ತಿನ್ರೆಗ್ಲ ಭಾಗ್ಯ ಬೋಡು ಇನಿ ಭಾಗ್ಯ ಇಜ್ಜಿ 2 ಸಾವಿರ ಲಕ್ಕ ಉಂಡು ಇನಿ ಉಂದತಿ ಏನೆ ತುಳಸಿ ಪೂಜೆ 12 ದಿನತ ತುಳಸಿ ಪೂಜೆ ಅಂಚಿನಿ ಬರ್ಸ ಬರ್ಪಿನ ಅಂದಾಜಿ ಉಂಡು ಮಾತ ಮುಗಾಲಾತುಂಡು ಬರ್ಸಡ್ ದಾದನ್ನಗ ತುಳಸಿಗ್ ಮಾತ ದೀಪ ಪಾಡ್ರೆಗೆ ಆಯ್ನೆ ಇಜ್ಜಿ ಇಜ್ಜಿಂಡ ತುಳಸಿಗ್ ಶೋಕ್ ಮಲ್ತ್ ದೀಪ ಮಾತ ಪಾಡ್ರೆ ಲಾಯ್ಕ್ ತೋಜುಂಡು ಈ ಸಲ ಬರ್ಸಡ್ ತುಳಸಿಗ್ ದೀಪನೆ ಪಾಡ್ರೆ ಆಯ್ಜಿ ಈ ಸಲ ಜಗಲಿಗ್ಲ ಆತ ದೀಪ ಇಜ್ಜಿ ಇಜ್ಜಿಂಡ ಮಸ್ತ್ ದೀಪ ಪಾಡ್ದು. ಲಾಯ್ಕ್ ತೋಜೊಂದಿತ್ತುಂಡು ಈ ಸಲ ಪರ್ಪಗ್ ಬರ್ಸದನೆ ಗೌಜಿ ಎಂಕ್ಲೆದಾದನ್ನಾಗ ತುಳಸಿ ಪೂಜೆ ಎಂಕುಲು ದೀಪ ಮಾತ್ರ ಪಾಡ್ನು ನೀರು ಪಾಡ್ವೇರು ಎಂಕ್ ಪಾಡ್ಲಕ್ಕ ಇಜ್ಜಿ ಅಂಚ ಅದು ನೀರು ಪಾಡ್ವೆ ಅಂತೀರ ಆಂಡಾ ಹಾಂ ಕೇನ್ವೆ ಬಾರಿ ಆಂಡ್ ಅರೆ ಪುಲಾಯ್ಕ್ ಕೊದ್ದಿಂಡು ಇತ್ತೆ ಒಂಜೊಂಜಿ ಮೀನಿನ ಇಡೀ ಮೀನಿನ ಪಾಡೊಂದಿಲ್ಲ. ಮೀನು ಪಾಡ್ನಾಗ ಅಂತ ಸ್ಲೋ ದೀಪೆ ಅರೆಪು ದಾಯ ಪನ್ನಾಗ ಅವಂತೆ ಮೆಲ್ಲ ದೀದೆ ಈ ಒಂಜಿ ಮೀನ್ ದೊಟ್ಟುಗು ಅರೆಪು ಲಾಯ್ಕ್ ಮಲ್ತದು ಕೊತ್ಪಾಂಡ ಮೀನುಗ್ ಲಾಯ್ಕ್ ಈ ಒಂಜಿ ಮಸಾಲ ಮಾತ ಒಯ್ತೊಂಬುಡು ಐಕೋಸ್ಕರ. ಫ್ರೈ ವರ ಮನಸ್ಸು ಇತ್ತೆ ವರ ಬೊರ್ಚಿನ ಒಂದುಂಡು ಪೂರ ಪುಳಿ ಮುಂಚಿಗೆ ಪಾಡ್ಗಂದು ಕೂಡ ಫ್ರೈ ಕಿರಿ ಕಿರಿ ಆಪಿನ ಎಂಕ್ ಐಕೋಸ್ಕರ ಪೂರಲ ಪಾಡೊಂದುಲ್ಲೆತ್. ಯಾನ್ ಫಸ್ಟ್ ಟೈಮ್ ಇಡೀ ಮೀನುನು ಪಾಡುನು ದಾಯೆಪನಗ ಬೂತಾಯಿ ಬೂತಾಯಿ ಬರೊಂದುಂಡು ಎಂಕೆ ಕಾಡ್ದಿಂಚಿ ಈ ಒಂಜಿ ಬಂಗುಡೆ ಎಲ್ಲೆಲ್ಲೆ ಬಂಗುಡೆ ಬೊಕ ಆತ್ ಫ್ರೆಶ್ ಇಜ್ಜಿ ಅವು ಬಂಗುಡೆಲ ಅಂಚಾದ್ ಪೂರಲ ಪಾಡ್ಯೆ ಮೂರ್ದು ದಾಲ ಪಾಡ್ದೆಚಿ. ಕೊದ್ಯಾಡ್ ಮೆಲ್ಲ ಉಂಡು ಎಂಕ್ ದಾದನ ಒಂಜಿ ಚೂರು ಏನೆಲ್ಲ ಬುಂಡ ಉರು ಆಪಿನ ಗಡಿ ಗಡಿ ಒಚ್ಚೊಂದೇ ಪೊಡೆ ಎಂಕ್ gas stove slow ದೀಕ ಸ್ಲೋ ದೀದೆ ಮೀನು ಲಾಯ್ಕ್ ಮಲ್ತದ ತೊಟ್ಟುಗು ಮಸಾಲ ಮಾತ ಒಯ್ತೊನಾಡು ಮೀನನ್ನು ಏಪಲ ಕೊತ್ಪರೆ ದೀಪದಲ್ಲಿ ಅದಾಗ ಮೆಲ್ಲ ದೀವೊಡು ದಾಯೆ ಮೀನು ಕಲರ್ದ ಹಾಳಾಪುಂಡು ಫಾಸ್ಟ್ ದೀಪೆಟ್ಟಿಗೆ ಅಡಿ ಮಾತ ಪತ್ತುಂಡು ಈ ಬಿಸಲೆಡ್ ಪಂದಾಂಡ ಗ್ಯಾಸ್ ದೀಪುಂಡು ಅದೇ ನಮ್ಮ ಅಂಚದ ಅಡಿ ಮಾತ ಪತ್ತುಂಡು ಐಕೋಸ್ಕರ ನಮ್ಮ ಗ್ಯಾಸ್ ನಮ್ಮ ಬಿಸಲೆಡ್ ಮೀನ್ದ ಕಜಿಪ್ ಮಲ್ಪ ಪಂದಾಂಡ ಮೆಲ್ಲ ದೀದ್ ಅರೆಪುನು ಕೊತ್ಪಾವೊಡು ಅಂಚ ಪಂದ್ ಮಸ್ತ್ ಕೊತ್ಪದು ಬುಡ್ರೆ ಬಲ್ಲಿ ಮೀನು ಕಲರ್ದ ಹಾಳಾದ ಪೋಪುಂಡು ಐಕೋಸ್ಕರ ಇಂಚ ಮೆಲ್ಲ ದೀದ್ ನಮ್ಮ ಕೊತ್ಪಾಯ ಪಂದಾಂಡ ಮೀನುಗು ಲಾಯ್ಕ್ ಮಸಾಲ ಒಯ್ಪುಂಡು ಕಜಿಪು ಶೋಕ್ ಆಪುಂಡು ಹಾಳಾಪುಜಿ ಮೀನು ಅಂಚ ಬಂಗುಡೆ ದಾಲ ಆತುಂಡ ಆಪುಜಿ ಆಂಡ ಬಂಗುಡೆ ಫ್ರೆಶ್ ಇಜ್ಜಿ ತೊಂದರೆ ಆಪುಜಿ ಫ್ರೆಶ್ ಇಜ್ಜಿಡ ನಮ್ಮ ನಮ್ಮಲ್ಲ ಮೂಡ್ ಫ್ರೆಶ್ ಉಪ್ಪುಜಿ ಮೀನು ಫ್ರೆಶ್ ಇತ್ತಂದ ಮೂಡ್ ಫ್ರೆಶ್ ಉಪ್ಪು. ಕೆಳ್ಳು ಗಂಜಿ ಬೇಯೊಂದುಂಡು ದಾದನ್ನಾಗ ಒಂಜಿ ಅರ್ಲೋಡಾಂಡ ಮಸ್ತ್ ಬಂಗುಂಡು ದಿಕ್ಕೆಳ್ಳು ಐಕ್ ದಕ್ಕ ಕನಕ್ ಮಾತ ಇತ್ತನ ಮಾತ್ರ ಅಂಚ ಇತ್ತೆ ಗಂಜಿ ಉರ್ಕಾಂಡು ದಾದನ್ನಾಗ ಅರಿ ಬೇಗ ಬೇಯ್ಪುಂಡು ಅಂಚ ದಾಲ ಆತ್ ಕಿರಿಕಿರಿಜ್ಜಿ. ಪುಳಿ ಮುಂಚಿ ತಯಾರಾಂಡ್ ಇತ್ತೆ ನಮ್ಮ ಕಡೆಕ್ ದಾದನ್ನಾಗ ಗ್ಯಾಸ್ ಬಂದ್ ಮಲ್ತದು ಇತ್ತೆ ಯಾನ್ ನೆಕ್ ಒಗ್ಗರಣೆ ಮಲ್ತೊಂದುಲ್ಲೆ ಎಣ್ಣೆ ಪಾಡೊಂದು ಒಂತೆ ಸಾಸಿಮಿಲ ಬೇವಸೊಪೊಲಿ ಈತೆ ಒಗ್ಗರಣೆಗ್ ಬೋಡಾಂಡ ಬೆಳ್ಳುಳ್ಳಿನ ಬೋಡಾಂಡ ಪಾಡೊನ್ಲೆ ಒಗ್ಗರಣೆಗೆ ಯಾನ್ ಪಾಡೊಂದುಜಿ ಈತೆನ್ ಪಾಡ್ದ್ ಒಂಜಿ ಪುಳಿ ಮುಂಚಿಗ್ ಒಂಜಿ ಒಗ್ಗರಣೆ ಪಾಡ್ಂಡ ಬಂಗುಡೆ ಪುಳಿ ಮುಂಚಿ ಮಸ್ತ್ ಲಾಯ್ಕ್ ರುಚಿ ಆಪುಂಡು. ಅಂಚನೆ ಒರ ನಿಗುಲ್ಲ ಟ್ರೈ ಮಲ್ಪುಲೆ ಮಸ್ತ್ ಲಾಯ್ಕ್ ಆಪುಂಡು ಈ ಒಂಜಿ ರೆಸಿಪಿ. ನಮ್ಮ ಕರಾವಳಿದಗಲೆಗ್ ಮೀನು ಪಂಡ ಪಂಚ ಪ್ರಾಣನೆ ಈ ಕೋರಿರ್ದು ಜಾಸ್ತಿ ಮೀನು ಲೈಕ್ ಮಲ್ಪುವೆರ್ ಅಂಚ ಯಾನಲ ಎಂಕ ಕೋರಿರ್ದು ಜಾಸ್ತಿ ಎಂಕ ಮೀನು ಅಂಚ ಅದು ಯಾನ್ ಮೀನು ಪ್ರಿಯಳು ಅಂಚ ನಿಗುಲ್ಲ ಮೀನು ಪ್ರಿಯರಾತಂಡ ಒಂಜಿ ಬತ್ತದ ಕಮೆಂಟ್ ಪಾಡ್ಲೆ. ಇನಿ ನಮ್ಮ ಐತಾರದ ಸ್ಪೆಷಲ್ ಬಂಗೋಡೆ ಪುಳಿ ಮುಂಚಿ ಬೊಕ ನುಪ್ಪು ತಯಾರಾಂಡ್. ಅಂಚ ಪುಳಿ ಮುಂಚಿ ಮಲ್ಪರೆ ಪೋದು ಒಂತೆ ಮೀನು ಒರಿಂಡು ಇಂದ್ ಪನೊಲಿ. ಅಂಚ ನಿಗುಲ್ಲ ರೆಸಿಪಿನ ಟ್ರೈ ಮಲ್ಪಲೆ ಅಂಚನೆ ವೀಡಿಯೋನು ಎಂಡ್ ಮಲ್ತೊಂದುಲ್ಲೆ. ಎನ್ನೆ ವೀಡಿಯೋ ನಿಗುಲಿಗೆ ಇಷ್ಟ ಆಂಡ please like share comment ಮಲ್ಪಲೆ. ಸುರು ತೂಪಿನಗುಲು ಸಬ್ಸ್ಕ್ರೈಬ್ ಆಲೆ ಪನೊಂದು ಇನ್ನಿತ ವೀಡಿಯೋ ಎಂಡ್ ಮಲ್ತೊಂದುಲ್ಲೆ. ನೆಕ್ಸ್ಟ್ ವೀಡಿಯೋ ದೊಟ್ಟು ಬರ್ಪೆ ಅದ ಮುಟ್ಟ ಮಾತೆರೆಗ್ಲ take care bye ಬಾಯ್.